ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಆ್ಯಂಡ್ ಪ್ರತಿಯೊಂದು ಎಪಿಸೋಡು ಕೆಲವರಿಗೆ ಮಿಸ್ ಆಗುತ್ತೆ, ಯಾಕಂದರೆ ಕೆಲವರು ತುಂಬ ಬ್ಯುಸಿ ಇರ್ತಾರೆ. ಸೊ ಹಾಗಾಗಿ ಯಾರು ಆ ಎಪಿಸೋಡನ್ನು ಮಿಸ್ ಮಾಡ್ತಾರೆ, ಸೊ ಯೂಟ್ಯೂಬ್ನಲ್ಲಿ ಕಂಪ್ಲೀಟ್ ನಿಮಗೆ ಎಪಿಸೋಡ್ ಸಿಗುತ್ತೆ. ಆ್ಯಂಡ್ ಕೆಲವರು ಹೇಳ್ತಾರೆ ನಮ್ಮ ಎಪಿಸೋಡ್ ಯಾವಾಗ ಬರುತ್ತೆ, ಆ್ಯಂಡ್ ನಾವು ಕಳಿಸಿರೋ ನಂಬರ್ಗೆ ನೀವು ಕಾಲ್ ಮಾಡಿದ್ರಾ ಇಲ್ವಾ ಅಂತ. ಸೊ ಕೆಲವೊಂದು ನಂಬರ್ಸಿಗೆ ನಾವು 100% ಕಾಲ್ ಮಾಡ್ತೇವೆ. ತುಂಬ ಎಲ್ಲ ನೀವು ಕಳಿಸಿರುವಂಥ ನಂಬರ್ಸಿಗೆ ನಾವು 100% ಕಾಲ್ ಮಾಡ್ತೇವೆ. ಆದರೆ ಕೆಲವೊಂದು ಸತಿ ನಮಗೆ ನಾಟ್ ರೀಚಬಲ್, ಸ್ವಿಚ್ ಆಫ್, ಅದು ಇದು ಅಂತ ಇರುತ್ತೆ. ಬಟ್ ನೀವು ಕಳಿಸಿರುವಂಥ ನಂಬರ್ಗೆ ನಾವು 100% ಕಾಲ್ ಮಾಡಲೇಬೇಕಾಗುತ್ತೆ. ಸೊ ಯಾವ ಎಪಿಸೋಡ್ನಲ್ಲಿ ಬರುತ್ತೆ ಅಂತ ಹೇಳಲಿಕ್ಕಾಗಲ್ಲ. ಸೊ ಹಾಗಾಗಿ ಪ್ರತಿಯೊಂದು ಎಪಿಸೋಡ್ಗಳನ್ನು ನೀವು ನೋಡ್ತೀರಿ. ಓಕೆ, ಸೊ ಇವತ್ತಿನ ಒಂದು ಎಪಿಸೋಡ್ನಲ್ಲಿ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಬನ್ನಿ. ಸೊ ವೀಕ್ಷಕರೇ, ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಉಮೇಶ್ ಅಲೆವೂರು, ಇವರ ನಂಬರ್ ಕೊಟ್ಟಿರೋದು ರಾಕೇಶ್ ಕಟ್ಪಾಡಿ. ಓಕೆ, ಸೊ ಉಮೇಶ್ ಅಲೆವೂರು ಅವ್ರಿಗೆ ಟೆಂಪೋ ಟ್ರಾವೆಲರ್ ಇದೆ ಅಂತೆ, ಮತ್ತು ಸೋಫಾ ಕುಷನ್. ಓಕೆ, ಸೊ ಅದು ಕೂಡ ಕೆಲಸ ಮಾಡ್ತಾರೆ. ಸೊ ಕಾನ್ಸೆಪ್ಟ್ ಏನಿಲ್ಲ, ಕಾನ್ಸೆಪ್ಟ್ ಒಂದು ಸಣ್ಣ ಕಾನ್ಸೆಪ್ಟ್, ನಾವೊಂದು ಸೋಫಾ ಮಾಡಲಿಕ್ಕೆ ಕೊಟ್ಟಿದ್ದೇವೆ, ಸೊ ಕುಷನ್ ಹಾಕಲಿಕ್ಕೆ. ಸೊ ಹಾಗಾಗಿ ನೀವು ಹಾಕಿರುವಂಥ ಅದು ಏನು ಅದಕ್ಕೆ ಸೋಫಾಗೆ ಬಟ್ಟೆ ಏನು ಹಾಕ್ತೀರಾ, ಸೊ ಅದು ಹರಿದೋಗಿದೆ. ಮೊನ್ನೆ ಅಷ್ಟೇ ನೀವು ರಿಪೇರಿ ಮಾಡಿ ಕೊಟ್ಟದ್ದು, ಬಟ್ ಅದು ಹರಿದೋಗಿದೆ. ಏನು ವಿಷಯ ಅಂತ ಆ ಒಂದು ಕಾನ್ಸೆಪ್ಟ್ ನಮ್ಮ ಉಮೇಶ್ ಅವರಿಗೆ ಪ್ರ್ಯಾಂಕ್ ಮಾಡಬೇಕು ಅಂತ ಹೇಳಿದ್ದಾರೆ ನಮ್ಮ ರಾಕೇಶ್ ಕಟ್ಪಾಡಿ ಅವರು. ನೋಡೋಣ ಉಮೇಶ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ. ಬನ್ನಿ. ಹಲೋ ಉಮೇಶ್ ಅಣ್ಣ, ಬಿಜಿ ಇಲ್ಲಾರ? ಯಾನ್ ಪ್ರಕಾಶೆ ಬಾತಿರ್ರು ಮರಣಿ ಸೋಫಾ ಒಂದು ಮಾಡಿರತ್ತೆ ಕುಶನ್ ಮರಣಿ ಯಾನ್ ಕಂತಿತ್ತತೆ ಮರಣಿ ಅಂಗಡಿಗೆ ಒಂಜು ಎರಡು ತುಂಬು ಅವು ಪೂರ ಪೋಂಡಿ ಅವು ಇರ್ ಪಾಡ್ದಿನ ಕುಶನ್ಲ ಸರಿತ್ ಜಾನ್ ಮಾರೆ ಅವು ಇಡೀ ಬಿಚ್ಚಿದನ್ ಮಾರೆ ಮರಣಿ ಕಡಪಡಿ ಅತ್ತಾನೆ ಯಾನ್ ಪ್ರಕಾಶ್ ಗೊತ್ತಾಣಿರಿಗೆ ಬಿಸಿ ಇಲ್ಲ ರಮೇಶ್ ಅನ್ನ ಇಜ್ಜದೆ ಆತತ್ತೆ ಇರ್ ಮರಣಿ ಕೊಂಚ ಕುಶನ್ ಪಾಡಿರತ್ತೆ ಸೋಪದ ಅವು ಏನು ಗೊತ್ತೇ ಕಂಪ್ಲೀಟ್ ಕುಶನ್ ಇರ್ ಪಾಡ್ದು ಬಕ್ಕ ಕೂಡ ಏನ ಸ್ಟಿಚ್ ಪಾಡ್ದು ಯಾರ ಏನೋ ಗೊತ್ತು ಮಾರ ಕಂಪ್ಲೀಟ್ ಬಿಚ್ಚಿ ಹೋತು ಫುಲ್ ಅವ ಹೆಂಗಲ್ಲ ಮಕ್ಕಳು ಜೋಕ್ಲೆ ರಜೆ ಆತೆ ಆ ಜೋಕ್ಲು ದಾಲ ಮಲ್ದ ಯಾನ್ ಅವ್ರ ಪೊಸತ್ತ ಮಾರ ಮರಣಿ ಕಂತಿನ ಅವು ನಮ್ಮ ಮುಂದೆ ಕಟ್ಪಾಡಿ ಅದತ್ತೆ ಅವು ಬೇತ ಇರಾಗ ಅರ್ಥ ಜಾನೆ ಮರಣಿ ಪ್ರಕಾಶನ್ ಗೊತ್ತಾನೆ ಯಾನ್ ಏರ್ ಗೊತ್ತಾನೆ ಕಟ್ಪಾಡಿ ಸೋಫಾ ಮಲ್ಲ ಸೋಫಾ ಗೊತ್ತಾಂಡೆ ಒಂಜಿ 3+1 ಬರ್ಪಣದೆ ಐಕ್ ಕುಶನ್ ಬಾಡ್ರೈತನೆ ಯಾನ್ 3 ಸೆಟ್ ಮಾತ್ರ ಕಂದಿನಿ ಯಾನ್ ಲಾಸ್ಟ್ ವೀಕ್ ಇರ್ ಕಡಪುಡಿಯಾರ ನಮ್ಮ ಇಲ್ಲಾಕ ಯಾನ್ ಒಂದ್ ತಿಂಗಳು ತುಂಬೆ ಕಡಪುಡ್ತೈತೆ ಇರಾಗ ಅವು ಇರಾಗ ಬಕ್ಕ ಮಾರಿ ಬಿಸಿ ಇರ್ತಾರತೆ ಅವು ಪಂಡ ಏನೋ ಗೊತ್ತೇ ಜೋಕುಲಿ ರಜೆ ಐತೆ ಯಾಕಳು ಒಂತೆ ಕುಲ್ಲಿ ಅವು ಪೂರ ಪರದೆ ಹಲೋ ಅವು ಇರ್ ಕಡಪುಡ್ತಾರೆ ಹೆಂಗ್ ಐತೆ ಏನೋ ಗೊತ್ತ ನೈಟ್ ಕಂಪ್ಲೀಟ್ ಫುಲ್ ಬಿಚ್ಚಿದನ್ ಮಾರೆ ಇದೇನಲ್ ಬೈಕ್ ರೀಸೆಟ್ ಮಲ್ಪೋರ ತೆಂಚಾತೆ ಚಾರ್ಜ್ ಮಲ್ಪೋರ ಕೂಡ ಬೇತೆ ಕಟ್ಪಾಡಿ ನಮ್ಮ ಒಂದಿಜ್ಜೆ ಸೀದಾ ಮಟ್ಟಗೋಪ್ನ ರೋಡ್ ಅಲ್ಪನೆ ಆ ಗ್ರೌಂಡ್ ತಿಕ್ಕೊಂಡುಲೆ ಅತ್ತ ತೀರ್ ಮಲ್ದಿನ ಅಂತ ಹೆಂಗ್ ಕಡಪಡ್ತೀನಿ ನೀರು ಮಲ್ತದೆ ಪ್ರಕಾಶ ಮೇರ್ನ ನಮ್ಮ ಮೇರುಲ್ಲರ್ದೆ ನಮ್ಮ ಸತ್ಸ್ಯರೇ ಕಟ್ಪಾಡಿದ ಸತ್ಸ್ಯರೇ ಬಾರಿ ಕ್ಲೋಸ್ ಆರಿರ ನಂಬರ್ ಕೋರ್ ನೀವು ಮೇಸರೇ ಆನಿ ಇದ್ರ ಗೊತ್ತು ಯಾನ್ ಬಗ್ಗೆ ಡೈರೆಕ್ಟ್ ಇರೋ ತಿಕ್ಕೇತೆ ಆಯ್ತಾ ಯಾನ್ ಇಲ್ಲಡುಲ್ಲ ಒಂಚೂರು ಪಿದೆ ಪೋದು ಯಾನಿರಿಗೆ ಬಕ್ಕ ತಿಕ್ಕುವೆ ಬಟ್ ಅತದು ಯಾನಿತ ಪಿದೇಡುಲ್ಲ ಗೊತ್ತಾಂಡೆ ಅಂಚ ಅತ್ತ ಈ ರೀತಿ ಕಟ್ಪಾಡಿ ಕಾಯ್ತಲ್ಲ ಯಾನ್ ಒಂಚೂರು ಪಿದಾಡುಲ್ಲ ಈ ರೀತಿ ಕಂಪ್ಲೀಟ್ ಅದು ಏನು ಅಲ್ಪಡಿತ ಐಕೆ ಅಂದ ಸೋಪ ತೂಪಾರ ಅಂದ ಈ ರೀತಿ ಇಲ್ಲ ಐತೆ ಅಲ್ಲಿ ಮೂಲ ಬಡಿದಿ ನಮ್ಮ ಬಾಲ್ಯ ತೊಂಬರ್ರೆ ಬೋದಲ್ಲ ಮಾರ ಅಂಚದ ಅಲ್ಪಡಿತೆ
ಅದಾವ ಎಂಚ ಪರಿಯುನ್ ಮಾರ ಎಂಕ ಇರು ಎಡ್ಡೆ ಪಾಡ್ತಾರ ಯಾನು ಒಂಜಿ ವಾರ ಪೀರಿಯಡ್ ಏರೇನು ಸ್ವಲ್ಪ ಅಂತ ಕೊಡ್ತಿದಾರ ತೂವಡ ಎಂಕ ತೂವಡಿತ್ತ ಅಂಚ ಅಂಚ ಅವು ಕರೆಕ್ಟ್ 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 ಇರ್ ಬಿಸಿ ಉಲ್ಲಾರ ಅಂದತೆ ಅತ್ತೆ ಯಾನಿಸಿ ಬತ್ತು ತೂಪ ಅಂತ ದೇವನ್ನಗ ಎನ್ನ ಬುದ್ಧ ಬಚ್ಚೋಕೆ ಎಂಕೊಂಚ ತೂವಡ ಕರೆಕ್ಟ್ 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 ಅವಂದು ಮಾತ್ರ ಅಂದ್ ಬಕ್ಕ ಇರೆಗ್ಲೆ ಬೆಚ್ಚ ಬಕ್ಕ ಎಂಕ್ಲೆಲ್ಲ ಬೆಚ್ಚ ಅಪ್ಪಿ ತೇಪಂಡ ಎಂಕ್ಲೆ ಆತೆ ಎನ್ನ ಬುದ್ಧ ಬಂದು ಸೋಪ ಕೊಡ್ತೀನಿ ನಾಡ ಒಂಜಿ ವಾರ ಬರೀತೀನಿ ನಾಡ ಎಂಕೊಂಚ ತೂವಡ ಅಂದ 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 ಬಕ್ಕ ಎಂಕ್ಲೆ ಬಂಡ ಏನು ಹೋದ್ರೆ ಎಂಕಲ್ಲ ಒಂದ ಸರಿ ಆಪಿಸಿ ಬಂಡ ಎಂಕ ಯಾನ್ಲ ಕಾಸು ಕಾಡಿಸಿ ಬಂದ್ಲ ತೆಕ್ಕೆ ಅಂದತೆ ಕರೆಕ್ಟ್ ಅದೇ ಅದು ಏರ್ ಮಾಡ್ತೀನಿ ಯಾನ್ ಕಡ ಕೊಡ್ತೀನಿ ಅಂದಂದು ಈರೆ ಎಂಕಲೆ ಕಡ ಬಿಡ್ತೀನಿ ಯಾನ್ ಏರಿ ಕಾಂಟ್ಯಾಕ್ಟ್ ಆದ ಈರೆ ಕಡ ಬಿಡ್ತಾರ ಒಂಜಿ ವಾರ ಪೀರಿಯಡ್ ಒಂಜಿ ವಾರ ಪೀರಿಯಡ್ ಯಾನ್ ಕಡ ಬಿಟ್ರೆ ಇಲ್ಲಿಗೆ 15 ಡೇಸ್ ತುಂಬಿ ಹಂಗೆ ಕಡ ಬಿಡ್ತೇರಿ ಅದಕ್ಕೆ ಈರೆ ಕಡ ಬಿಡಿ ಇರು ಓನ್ ಮಲ್ಪಡ್ತಲೆ ಅಡೆಗೆ ಮಲ್ದನು ಗೊತ್ತಾನೆ ರೀ ಚೂರು ಯಾನಿಸ ಬರ್ಪೇನ ಚೂರು ತೂಪೇನ ಅಂದ ಈ ರೀತಿ ಒಲ್ಪಲ್ಲ ಎಕ್ಸಾಕ್ಟ್ ಅದು ಯಾನಿಸ ಮಣಿಪುರ ದಾಂಟ ಸ್ವಲ್ಪ ತುದೆ ತಪ್ಪಲ್ಲೇ ದಾನಿ ತುದೆ ತಲ್ಪ ಅಲ್ಲೊಂಚೂರು ಬೇಲೆ ಹಚ್ತೀನಿ ಅಂದೆ ಅಂಚ ಅಂಚ ಅದೇ ಇರ್ನ ನಾಟಕ ಬರೋದು ಬಾರಿ ಗಮ್ಮತ್ತುಂಡು ಇರ್ನ ಬಾರಿ ಬಾರಿ ಡಾಪುಡು ಬೇರೆ ಅತ್ತೆ ಒಂದು ಟೆಂಪದ ಒಂಜಿ ಕೇಂದ್ರ ಇರ್ತೀನಿ ಎಂಕಲೆಗೆ ಎಲ್ಲ ಎಂದಕ್ಕೆ ಬರುತ್ತೀನಿ ಒಂಜಿ ದೇವಸ್ಥಾನಗೂ ಟೆಂಪೋ ಉಂಟು ಗೆಲ್ದು ಇರಡ ಓ ಪ್ರಕಾಶ್ ಬಾತೇರ್ನಿ ಯಾನ್ ಬಂಡ ಈ ರೀತಿ ಬರ್ಪರ ಬಂಡ್ರಿ ಎಂಕ ಊಜಿ ಧೈರ್ಯ ದಿಕ್ಕಣ ಅಂಚಾದ 12 ಪೂರ ಪಾತೇರ್ನಿ ಈ ರೀತಿ ನಾನ ಚೊರೆ ಪಾತೇರು ಅಂದಾನೆ ಯಾನ್ಲ ಚೊರೆ ಪಾತೇರು ಅಂತ ಗೊತ್ತಾಡೆ ಅತ್ ಯಾನಿತ್ತೆ ಪಿದಾಡುಲ್ಲತ್ತೆ ಯಾನಿತ್ತೆ ಓಲ್ ಗೊತ್ತ ಹಳ್ಳೆಂಗಡಿದಲ್ ಪೊಲ್ಲೆನ್ ಅತ್ತತ್ ಯಾನಿತ್ತೆ ಹಳ್ಳೆಂಗಡಿ ಉಡ್ಲ ಎನ್ನ ಇಲ್ಲಿ ಕಟ್ ಮಾಡಿಡಿ ಯಾನ್ ಪಿದೆ ಬೈದೆ ಅವೇ ಆರು ಏನ ಬಡಿದ್ದಿ ಬಾಲೆಲ್ಲ ತೊಂಬರ್ರೆ ಬೋತು ಹಾಲ್ ಬನ್ನ ಒಂಜಿ 5 ಗಂಟೆ ಆಪನ್ ದಾಪಣ್ಣ ಎನ್ನ ಮಾಮಿನ ಇಲ್ಲ ಅಲ್ಪನೆ ಕುಡರ್ತಿ ಆಡೆ ಪೋರಂಡಿಗೆ ಅಂಚ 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 ಈ ರೀತಿ ಈ ರೀತಿ ನೆಕ್ಸ್ಟ್ ಸ್ಟೆಪ್ ಇರು ಬರ್ಪಿನಿ ಅಂದ ಅತ್ತೆ ಒಂಜಿ ಹೆಂಗ ಗಾಡಿದ ಒಂಜಿ ರೇಟ್ ಪನ್ಪರ ಗಾಡಿದ ಹೆಂಗ್ ಯಾನು ಇರೆಡೆ ಪನ್ಪೆ ಬುಕ್ ಮಲ್ಪನ್ ಅವಂದ ಅಂದೆ ಅತ್ತೆ ಓಯ್ ಹಲೋ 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 ಇರ ಕಾಲ್ ಕಟ್ ಮಲ್ಪೊಚ್ಚಿ ಏನ ಗೊತ್ತುಂಡೆ ಹೆಂಗ ಗಾಡಿದ ಐತ ಎತ್ ಜನ ಕುಲ್ಲವಲ್ಲ ಇರ್ನ ಗಾಡಿ ಏನು ಗೊತ್ತೇ ಇತ್ತೆ ಕಂಪ್ಲೇಂಟ್ ಕರೆಕ್ಟ್ ಯಾನ್ ಇತ್ತೆ ಬೆಚ್ಚಾಪುಜಿ ಗೊತ್ತಾಡದೆ ಈ ರೀತಿ ಓಕೆ ಬಂಡಾರ ಈಜಿನ ಯಾನ್ ಬೆಚ್ಚಾಪ ಈಜಿನ ಉಮೇಶ್ರೆ ಇದು ಗೊತ್ತಾಡೆ ಕಾರಣ ಆಪುಜಿ ಗಿಪುಜಿ ಪಂಡ್ರೆ ಬಲ್ಲಿ ಮೇರೆ ಉಮೇಶ್ರೆ ಏನ ಒಟ್ರಾಸಿ ಬಾತೇರ್ ನೀರು ಒಟ್ರಾಸಿ ಪಾತ್ರ ಬಲ್ಲಿ ಅದೀರಿ ಎನ್ನ ಪ್ರಾಬ್ಲಮ್ ಸೋಪದ ಒಂದು ರೆಕ್ಸಿನ್ ಪುರ ಪೋತುನ್ ಯಾನಿತ್ತೆ ಎಕಡೆ ಬೆಚ್ಚಾಪಿನಿ ಬಕ್ಕ ಅಡಗಿರು ನಮ್ಮನೆ ಜನ ಅಡಗಿ ಚಪ್ಪಾಯನ್ ಗೊತ್ತಾಡದೆ ಅದೇ ಬೆಚ್ಚ ಅಂದ ಕುಲ್ಲೆ ಬಣ್ಣ ಆಯ್ತು ಅರ್ಥದ ಅದೇ ಅದೇ ಪಾತ್ರ ರಜೆ ಈ ರೀತಿ ಒಟ್ಟಾರೆ ಪಾತ್ರ ಅಲ್ಲಿ ಗೊತ್ತಾಡಿದೆ ಮರ್ಯಾದೆ ಕೊರಡು ನೀ ಕಸ್ಟಮರ್ ಬಂದಾಗ ಇಂಚೆ ನಮ್ಮ ಟ್ರೀಟ್ ಮಾಡ್ಪುನು ಇಂಚೇನೇನಾ ಅದು ಕರೆಕ್ಟ್ ಕರೆಕ್ಟ್ ಉಮೇಶ್ ಸರ್ ಈ ರೀತಿ ಪೆದಂ ಪಾತ್ರ ಅಲ್ಲಿ ಗೊತ್ತಾಡದೆ ಒಂದು ಪೆದಮೆ ಆಪುಡು ಒಂದು ಒಟ್ಟಾರೆ ಪಾತ್ರನು ಗೊತ್ತಾಡದೆ ಈರ್ ಪಾತ್ರನೆ ಕರ್ತೊಂಡೆ ಅಂಚ ಅತ್ತ ನಮ್ಮ ಮಕ್ಕಳ ಬೆಚ್ಚಾಪುಡು ಅಣ್ಣ ಗೊತ್ತ ನಮ್ಮ ಆತ ಖರ್ಚು ಮಲ್ಪನಾಗ ಇದು ರೆಕ್ಸಿನ್ ಪೂರ ಪೂರ್ಣ ದಾದ ಆಲ್ಪು ಅಣ್ಣ ಈ ಪಂಡರ ಅವ್ರು ರೆಕ್ಸಿನ್ ಬಾರಿ ಅಡ್ಡಂಡು ಈ ಹೆಂಚಿನ ಜೋಕುಲ್ ಕುಂಡಲ್ಲ ಪರಿ ಉಜ್ಜಿ ಇಂದು ಆಜಿಗೆ ಹೆಚ್ಚಿದ ಜೋಕ್ಲೇಂ ಪೂರ ಕುಲ್ಲಾನಾಗ ಪೂರ ಪರಿ ಉಂಡು ಮಾರೆ ಹೆಚ್ಚಿನ ಮಾರ ಹೆಂಗೆ ಅರ್ಥ ಆಪುಜಿ ಉಮೇಶ್ವರ ಸೈಡ್ ಅತ್ತ ಮಾರ ಇರೇನ್ ನಾನು ಮಂಗೆ ಮಲ್ತು ದಾದ ಅಲ್ಪರೆ ಅಪ್ಪಡು ಅಂದೆ ಮಂಗೆ ಆಲ್ಪುಂದ ಅಪ್ಪು ಅದೇ ಅಂಚೈತೆ ಒಂದು ಒಟ್ಟಾರೆ ಏರಿಯಾಗಿತ್ತು ಮಂಗೆ ಆಲ್ಪುನ ತೋಜುನ್ ಅವಡು ಮಂಗೆ ಮಲ್ತಲೆಂಗ ಉಪ್ಪಾಡು ಸೈಯಡ ಇತ್ತೆ ನಾನು ಯಾನ್ ತಿಕ್ಕುನು ಒಡೆಗೆ ಬರಡು ಈ ರೀತಿ ಬೈಯಡ್ ತಿಕ್ಕುವಾರ ಹೆಂಗ ಅಂಚ ನೀರು ಇಡೇ ಬಲ್ಲೆ ನಮ್ಮ ಚಿಟ್ಪಾಡಿದಲ್ಪ
ಸ್ಪಂದನ ಟಿವಿ ಉಂಡತ್ತೆ, ಸ್ಪಂದನ ಟಿವಿ. ಇಲ್ಲ ಮಾರ್ರೆ. ಕಿರಣ ಕಾರ್ತಿಕ್ ಪಾತಿರ್ನು. ಕಾರ್ತಿಕ್ ಓಕೆ. ಸೊ ಒಂದು ಇರ್ನ ನಂಬರ್ ಗೋರ್ನಿ ರಾಕೇಶ್ ಕಟ್ಪಾಡಿ ಅಂದೆ. ಸೊ ಕಿರಿಕಿರಿ ಮಸ್ಕರಿ ಕಾರ್ಯಕ್ರಮ ಕಾಲ್ ಮಾಡ್ತಂದು ಲೇರೆಗೆ. ಓಕೆ ಸಾರಿ. ಓಕೆ ಎಂಕುಲು ಇರೆಗೆ ಸಾರಿ ಬಾ ನೋಡು, ದಯಪಂಡಿ ಇರ್ ಮಸ್ತ್ ಬಿಸಿ ಇತ್ತಾರ ಅಂದೆ. ಅದೇ ಓಕೆ. ಸೊ ರಾಕೇಶ್ ಕಟ್ಪಾಡಿ ಬಂಡೇರೆ ಉಮೇಶ್ ಮೇರೆಗೆ ಒಂಚೂರು ಪ್ರಾಂಕ್ ಮಲ್ಪ್ಲೆ ಅಂಚೆ ಇಂಚೆ ಬರೋ ಮೆಸೇಜ್ ಬರ್ದೇರಿ. ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಇರ ಬೇಜಾರ್ ಮಲ್ಪಡ್ಚಿ. ಅದೇ ಇರ್ನ ಫೀಲ್ಡ್ ಇಂಚದಲ್ಲ ಪ್ರಾಬ್ಲಮ್ ಬೈದನೆ ತೋರ್ದು ಅದೇ ಒಂಜಿ ವಾರಾಡ್ ಬರ್ಪಿನ ಪ್ರಾಬ್ಲಮ್ ನಮ್ಮ ಓಕೆ ಅಂಚ ಇರಾಗಿತ್ತ ಇಂಚು ಡೌಟ್ ಬರ್ತನ ಅದೇ ಅಂಚೆ ಡೌಟ್ ಬರ್ತದೆ ಬರ್ತು ಕೊಟ್ಟು ಕೂಡ ರಾತ್ರಿ ಚಾನ್ಸ್ ಇತ್ತು ಅಂಚ ಒಂಜಿ ವಾರ ಕಂಪ್ಲೀಟ್ ಬರ್ರಿಗೆ. ಓಕೆ ಸೂಪರ್ ಅಂಡ್ ಆಲ್ ದಿ ಬೆಸ್ಟ್ ಇರೆಗೆ. ಮಲ್ತಿನ ನಮ್ಮ ಪ್ರಾಂಕ್ ಬೇಜಾರು ಮಲ್ಪಡ್ಸಿ. ಓಕೆ ಬಾಯ್. ಸೊ ವೀಕ್ಷಕರೇ, ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಶಿವಪ್ರಸಾದ್. ಓಕೆ, ಇವರಿಗೆ ಮುಂಬೈಯಲ್ಲಿ ಒಂದು ಹೋಟ್ಲ್ ಇದೆ, ಅನ್ವಿತಾ ರೆಸ್ಟೋರೆಂಟ್ ಅಂತೆ. ಓಕೆ, ಸೊ ಇವರ ನಂಬರ್ ಕೊಟ್ಟಿರೋದು ಚಿರಶ್ರೀ. ಓಕೆ, ಇವರು ಏನು ಕಾನ್ಸೆಪ್ಟ್ ಕೊಟ್ಟಿದ್ದಾರೆ ಅಂದರೆ, ನಾವು ಅಂದರೆ ಅವ್ರಿಗೆ ಕಾಲ್ ಮಾಡಿ ನಮಗೊಂದು ಕೆಲಸ ಬೇಕು, ಫಾರ್ ಎಕ್ಸಾಂಪಲ್ ಸಪ್ಲೈಯರ್ ಆಗಿರ್ಬೋದು, ಯಾವುದಾದ್ರೂ ಒಂದು ಸಣ್ಣ ಕೆಲಸ ಕೊಡಿ ಸರ್, ನಾವು ತುಂಬ ಕಷ್ಟದಲ್ಲಿದ್ದೇವೆ, ಸೊ ಹಾಗೆ ಹೀಗೆ ಅಂತ ಹೇಳಿ ಅವ್ರನ್ನ ಪ್ರ್ಯಾಂಕ್ ಮಾಡಬೇಕಂತ. ನೋಡೋಣ ನಮ್ಮ ಶಿವಪ್ರಸಾದ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ. ಬನ್ನಿ. ಹಲೋ ಶಿವಣ್ಣ ಶಿವಪ್ರಸಾದ ಶಿವಣ್ಣ ಯಾನೆ ಊರುಡು ಪಾತೇರ್ನು ಯಾನೆ ಸತೀಶ್ ಉಡ್ಪಿಡ್ದು ಮೇರುಲ್ಲ ಇರುತ್ತೆ ನಮ್ಮ ಮೇರುಲ್ಲ ಇರುತ್ತೆ ನಮ್ಮ ಕಾರ್ಕಳದ ಆರ್ನ ಫ್ರೆಂಡ್ ಅನ್ನ ಬಾರಿ ಕ್ಲೋಸ್ ಆರಿನ ನಂಬರ್ ಕೊರಿಯರ್ ಏರ್ ಗೊತ್ತಾಂಡಿ ಚಂದ್ರಣ್ಣೆ ಅಂದೆ ಆರಿನ ನಂಬರ್ ಕೊರಿಯರ್ ಶಿವಣ್ಣ ತೋ ಇರುತ್ತ ಬಾಂಬೆ ಹೋಟೆಲ್ ಮಲ್ದಾರತ್ತೆ ಅನ್ವಿತಾ ಅಂದೆ ಅದೇ ಅತ್ತೆ ಯಾಂಕ್ ಪಂಡ ಯಾನ್ ಸಪ್ಲೈಯರ್ ಆದ ಕೆಲ್ಸ ಪಾತ್ರ ಬಂಡೇರಿ ಬೇರೆ ಚಂದ್ರಣ್ಣ ನೀರಡ ಅಂಚ ಇಂಚಿನ ಬರುಡೆ ಒಂದು ಅಂಚ ಬಾರಿ ಬಂಗೋಡುಲ್ಲ ಅಂಚ ಚಂದ್ರಣ್ಣ ಕಾರ್ಕಳದಾರ ಆರಡ ಒಂಜಿ ಹೋಟೆಲ್ ಉಂಡಲ್ಪ ಕಾರ್ಕಳ ಕಿಂಜ ಮಟ್ಟದ ಹೋಟೆಲ್ ಆರೆ ಇರ್ನ ನಂಬರ್ ಕೊರಿ ಇರಡ ಅಂಜಿ ಪಾತೆರಡು ಅಂತೆ ಎಡ್ಡೆ ಆಪುಣ ಒಂದು ಯಾನ್ ಉಪ್ಪುನ ಉಡುಪಿಡಿ ಅಂದ ಶಿವಣ್ಣ ಅಂದಿತ್ತೇನು ಒಂಜಿ ಹೋಟೆಲ್ ಉಲ್ಲ ಬಕ್ಕೊಂಜಿ ಇಂಚಿನ ಕ್ಯಾಟ್ರಿನ್ ನಾವು ಉಂದಕ್ಕೆ ಪೂರ ಪೋಪೆ ಅಂದ ಅಂಚ ಐತೆ ಇರಂಜಿ ಪಂಡರ ಡ್ಯಾಮ್ ಬರ್ಪೆ ಅಂದಿ ಎಂಕ್ ಹಿಂದಿ ಅಂದ್ ಹಿಂದಿಲ ಗೊತ್ತು ಅಲ್ಪ ಹಿಂದಿ ಜಾಸ್ತಿ ಉಂಡೆ ಪಾತ್ರ ಓ ಅಂತೆ ತೋ ಬಂಗ ಆಪುಣ ಅದ ಎಂಕ ಅವು ಪಾತೆರ್ನ ತೋ ಒಂಚೂರು ಕಟ್ ಆಪುಣ ಹಿಂದಿ ಅವು ಅಂಚದಲ್ಲ ಜಿತ್ತ ಕೆಲ ಜನ ಬರ್ತೀರ ಊರ್ಗ ಮಾತೇರ್ಲ ಹಿಂದಿ ಕಲ್ತಿದ್ದು ಜೋಡಿದಾರೆ ನಿಮ್ಗೆಲ್ಲ ಮೂಲ ಬಂದ ಮಾತೇರ್ವೆ ಅಂದ ಒಂದೇ ಈರೆ ಉಪ್ಪರತ್ತೆ ಕಾಂಡೆಡ್ ಬಯ್ಯ ಉಂಟ ಪಂಡ ಹತ್ತು ಪನ್ನಿ ಅಂತ ಪಂಡ ಮರಡೆಂಜಂಟ ಕೇಂಡ್ಯಾರ ಇಂಚ ಬಾಂಬೆ ಪೋದು ಪೋಪೆ ಅಂಚ ಈಗ ಹಿಂದಿ ಗೊತ್ತು ನಾ ಮಾರ ನಿಕ್ ಕೇಂಡಿರಿ ಎನ್ನ ಉಡುಪಿಡೆ ಅಂದಂತ ಉಡುಪಿಡೆ ಅನ್ನ ಊರು ಯಾನೊಂಜಿ ಕಿಂಜ ಹೋಟೆಲ್ಗೆ ಸೇರ್ದಾನಿತ್ತೆ ಅಂದ ಆತರಾಡಿ ಯಾವ ನಮ್ಮ ಹಿರಿಯಡ್ಕ ಬರೋದು ಮತ್ತೆ ಆತರಾಡಿ ಗೊತ್ತಾಂಡ್ ಇರ್ನ ಊರು ಅಲ್ಪನೇ ಅಂದೆ ಎಂಕ್ ಪಂಡ ಅಂತೆ ಅಂತೆ ಕೆಲ್ಸ ಎಲ್ಲ ಆವಡಿತ್ತು ದೇ ಪಂಡ ಅಂತೆ ಫ್ಯಾಮಿಲಿ ಅಂತೆ ಬಾರಿ ಬಂಗೋಡು ಅಂಚ ಏತ್ ಪಂಡ ಓ ಅನ್ನಂದು ವೇಟ್ರ್ ಮಲ್ತೊಂದುಲ್ಲೆ
ಬೊಕ್ಕ ಅವಿ ಸಂಬಳ ಸಂಬಳ ಏತ್ ಅಂಚ ಯಾಪಣ ಇರಡೆ ಕೇಂದ್ರ ಬಲ್ಲಿ ಆಂಡಲ ಈರೊಂಜಿ ಕೆಲ್ಸ ಕೊರಿಯರಡೆ ಬಾರಿ ಎಡ್ಡೆ ಎಂಟದಲ್ಲ ಕೆಲಸ ಎಂಕುಲದಲ್ಲ ತೊಂದರೆ ಊರು ಬಾಕುಲ್ ತಿಕ್ಕನೆ ಇಟ್ಟದೆ ಎಂಕುಲ್ ಪಂಡ ಏನೇ ಗೊತ್ತಿಲ್ಲ ಎಂಕುಲ್ ಪಂಡ ವೇಟ್ ನಗಲಿಗೆ 7,000 ಕೊರೊಂದಿಲ್ಲ ಎಂಕುಲು ಬೊಕ್ಕ ವಾರೋಡ್ 4 ರಜೆ ಉಂಡು ಬೊಕ್ಕ ಇರ್ನ ಟಿಪ್ಸ್ ಒಂಜಿ 200 ಇಂಚ ಟಿಪ್ಸ್ ಆಪುನತ್ತೆ ಡೈಲಿ ಬೊಕ್ಕ ಅಂದ್ರೆ ಡೈಲಿ ಒಂಜಿ 125 ಇಂಚ ಟಿಪ್ಸ್ ಆಪುನ್ ಪಂಡ ಸರ್ವಿಸ್ ಮೆತ್ತಪುನ ಸರ್ವಿಸ್ ಎಟ್ಟೆ ಕೊರನ ಫ್ಯಾಮಿಲಿ ಕಸ್ಟಮ್ ನಮ್ಮಂತ ಹೈಫೈ ಹೋಟೆಲ್ ನಮ್ಮ ರೂಮ್ ಪೂರ ಉಂಟು ನಾ ಅಚ್ಪ ರೂಮ್ ಉಂಡು ನಮ್ಮ ಇಟ್ಟು ಬೊಕ್ಕ ಪಾರ್ಟಿ ಬರ ಫಂಕ್ಷನ್ ಉಪ್ಪುಂಡು ಬೊಕ್ಕ ಅದೇ ಬೊಕ್ಕ ವೇಟ್ರ್ ನಕುಲು ಪೂರ ಊರ್ದಾಕುಲು ಒಂಜಿ 2 ಜನ ಉರ್ಲೇರು ಮೂಲು ಒಂಜಿ ಸ್ಟೋರ್ ಕೀಪರ್ ಊರ್ದಾರೆ ಎಲ್ಲೇರು ಇತ್ತೆ ಎಂಕ್ ಬಂಡ ಸಂಬಳ ಎಂಕ್ ಒಂಜಿ 16 ಮುಟ್ಟ ಕೊರ್ರೆ ಆವಂದ ಜೆ ಯಾರ್ ಬಂಡ ಒಂದು ಪನ್ಯಾನ್ ದೇ ಬಂಡ ಒಂಚು ಬಾರಿ ಬಂಗಡುಲ್ಲ ಅಂಚಾನ್ 16 ಸಂಬಳ ಇದ್ದನ್ನ ಮೂಲ್ದ ಬಂಡ ಎಂಕಲ್ನ ವೇಟ್ರ್ ಎಂಕಲ್ 7,000 ಕೊಡ್ತೀನಿ ಮೂಲು ಪಂಡ ಯಾನ್ ಇರಾಗ ಏನು ಗೊತ್ತಿನ ವೇಟರ್ ಬಂದತ್ತೆ ಯಾನ್ ಇರ ಬಾಜನ ದೆಕ್ಕುನ ಜನ ಇಜ್ಜಿಟ ದೆಕ್ಕು ಅಂಚ ಎಂಕ್ ಪಂಡ ಕಾಸ್ತ ಒಂಚೂರು ಬಂಗಡುಲ್ಲ ಅಂಚ ಅಷ್ಟೇ ಈ ರವಿ ದಾದಾನ ಹೆಂಗ್ ವಾಯ್ಸ್ ಒಳ ಕೇಂದಿಲ್ಲ ಕಾವನುಂಡಾರ ದಾದಾನ ಹೆಂಗ್ ಕನ್ಫ್ಯೂಸ್ ಅವನುಂಡು ಹೆಂಗ್ ದಾದಾನ ಅಂದ ಪಂಡ ಇರಾಗ ದಾದಾನ ವಾಯ್ಸ್ ದಾದಾನ ಹೆಂಗ್ ಕೇಂದಿಲ್ಲ ಕಾವನುಂಡು ಏರ ದಾದಾನ ಹೆಂಗ್ ಮಂಗೆ ಅವತ್ತೊಂದು ಇರಂದಿಲ್ಲ ಅವನುಂಡು ದಾದಾನ ಏರಂದು ಗೊತ್ತಾವುಂದಿ ವಾಯ್ಸ್ ಗೊತ್ತಾವುಂದಿ ಪಂಡ ಒಲ್ಪ ವಾಯ್ಸ್ ಕೇಂದರ್ ಇರುಂದು ಯಾನೊಂದು ವಾಯ್ಸ್ ಕೇಂದ್ರ ಏರೊಂದು ಭರತನ ತಿಲಕನ ನಂಚದನ್ನ ಪುದರ್ಚಾಯದ ಅಂಚಿನ ದಾದಾನ ವಾಯ್ಸ್ ಉಂಡ ಅಂತ ಗೊತ್ತಾವುಂದಿ ಅಂದ ಆಂಡ ಭರತನೇ ದತ್ತೆ ಯಾನ್ ಪಂಡ ಏನು ಗೊತ್ತುಂಡೆ ಯಾನ್ ಪಂಡ ಇರಗ ಯಾನ್ ಮಂಗೆ ಮಲ್ಲೆಕ ತೋಜು ಪಂಡ ಯಾನ್ ಮಸ್ತ್ ಬೇನೆಡುಲ್ಲೆ ಪಂಡ ಈರೋಜ್ ಕೆಲ್ಸ ಕೊರಿಯರ್ಡ ಬಾರಿ ಅಟ್ಟೆ ಅಂತ ಕೆಲಸ ನಮ್ಮೇಟ್ ಏಪಲ್ಲ ಒಂದಪ್ಪ ನಾನು ತೊಂದರೆ ಜಾಂಡ ನಮ್ಮ ಸ್ಯಾಲ್ರಿ ಬಂದ ಎಂಕುಲು 7,000 ಕೊರ್ಪಿನಿ ಅಂಚ ಬಂದಿನಿ ಬೊಕ್ಕ ಎಂಕಲ್ಲ ಗೋಲ್ಡ್ ಒಂದು ಟಿಪ್ಸ್ ಕೂಡ ಹಾಪುನತೆ ಅಂಚ ಆನೆ ಕೊಡೊಂಜಿ 20 ತಿಂಗಳು ಒಂಜಿ 10,000 ಮುಟ್ಟ ತೊಂದರೆ 10,000 ಮುಟ್ಟ ಒಂಜಿ ಅತ್ತೆ ಆಂಡಲೆ ವಾರೋಡ್ ರಜೆ ಹಾಪುಂಡು ವಾರೋಡ್ 4 ರಜೆ ಹಾಪುಂಡು ರಜೆ ಮಲ್ತು ದಿನ ಐತಲ್ಲ ಪೇಮೆಂಟ್ ಕೊರ್ಪುಂಡು ರಜೆ ಐತಲ್ಲ ದೇ ಗೊತ್ತುನಿ ಯಾನೊಂಜಿ ಪನ್ನ ಯಾನ್ ಬಾರಿ ಬಂಗೋಡಲ್ಲ ಎಂಚ ಪೂರ್ಣಿ ಪನ್ನ ಯಾಮನ್ ಇಲ್ಲಿ ಕಟ್ಟಿಯೆ ಅಂಚ ಆಯ್ತ ಒಂಜಿ 2 ಫ್ಲೋರ್ ಇಲ್ಲಿ ಕಟ್ಟಿನಿ ಅಚ್ಚ ಅವು ಬಂಗಾಣಿತ್ತು ಯಾನ್ ದುಂಬು ದುಬಾಡಿತ್ತೆ ಯಾನ್ ಬಕ್ಕ ಊರಿಗೋ ಇಲ್ಲದಕ್ಲೆ ಬರೋಕ್ಕೋಸ್ಕರ ಕೂಡ ಬರ್ತೀನಿ ಆ ಮುಲ್ಪ ಆಪುಜಿ ಮುಲ್ಪ ಹೂ ಕೆಲ್ಸ ಹೆಂಗ್ ಸೂಟ ಆವಂದಿತ್ತುಜಿ ಬಟ್ ಇತ್ತೆ ಯಾನ್ ಬಾರಿ ಬಂಗೋಡುಲ್ಲೆ ಅಂಚದಲ್ಲ ತೊಂದರೆ ಪಂಡ ಇರಗೆ ಇಂಟ್ರೆಸ್ಟ್ ಇತ್ತನ ಬರೋಲಿ ಪಂಡ ನಮ್ಮ ಇಂಚ ನೀರ ಕ್ಲಿಯರ್ ಪಂಡದ ಇಂಚ ಅಂದಂಗಲ್ಲ ಕರೆಕ್ಟ್ ಅವೇ ಅಂಚ ಪಂಡಗ ವಿಷಯ ಬಾರಿ ಪಂಡ 7,000 ಬಾರಿ ಒಂದೇ ತೊಂದ್ರೆ ಜೀರೋ ಎಡ್ಡೆ ಪಾತ್ರ ಬಾರಿ ಖುಷಿ ಅನ್ ಶಿವಣ್ಣ ದಾಬಣ್ಣ ಇತ್ತ ಹೋಟೆಲ್ ದನಿನಕುಲು ಪಂಡ ಇಂಚ ಪಾತ್ರ ಜರಿ ಇರ್ಲಕ್ಕ ಇರ್ ಮಸ್ತ್ ಎಡ್ಡೆ ಉಳ್ಳಾರ ಹೆಂಗ ಅವು ಖುಷಿ ಯಾಂದಾದ ಗೊತ್ತುಂಡೆ ಕ್ಲಿಯರ್ ಬಂದ್ಬಿಡು ದಾಬಣ್ಣ ಅಕುಲ್ ಬಕ್ಕ ಬರ್ತದೆ ಬೇಜಾರವಲ್ಲೇ ನಮ್ಮ ಬಂದಿನ ಕರೆಕ್ಟ್ ಅಂಡ ಏನೋ ಗೊತ್ತುಂಡೆ ಯಾನಿತ ಬತ್ತುಂಡಲ್ಲ ಇರಾಗ ಏನ್ ಬಾಜನ್ ದೆಕ್ಕನು ರೆಡಿ ಉಲ್ಲೆ ಬೊಕ್ಕ ಅಲ್ಪ ಇಂಚಿನ ರೂಮ್ ಬಾಯ್ ಆದ್ಲ ವರ್ಕರ್ ರೆಡಿ ಉಲ್ಲ ಓವರ್ ಆಲ್ ಎಂಕೊಂಜ್ ಪ್ಯಾಕೇಜ್ ಮಲ್ತ್ ಕೋರ್ಲೆ ಅಂಚ ಪದ್ರಾಡ್ ಒಯ್ಕ್ಲ ರೆಡಿ ಬಾಜನ್ ದೆಕ್ಕನಕ್ ಐಕ್ ದಾಲ ವ್ಯಾಲ್ಯೂ ಇಜ್ಜದ ಸ್ವಾಮಿ ಅತ್ತ ಪಂಡ ಏನು ಗೊತ್ತ ಯಾ ಬಾರಿ ಬಂಗೋಡುಲ್ಲೆ ಬಾಜನ್ ದೆಕ್ಕರೆ ಬರ್ತದೆ ಇಂಜಿನ ವನ್ವೇರಿ ಇದೆ ಕರೆಕ್ಟ್ ಆಣೆ ಊರ್ದಕ್ಲೆ ಗೊತ್ತು ಜತೆ ಅಲ್ಪ ಬಾಜನ್ ದೆಕ್ಕು ಅಂದೆ ಆತ ಊರ್ದಕರೆ ಗೊತ್ತು ದುಬೈ ಇಟ್ಲ ಬಂದು ಕೆಲವರು ಬಾಜನ ಬೆಕ್ಕು ನಮ್ಮ ಜನಕ್ಲಿಗೆ ನಮ್ಮ ಬಾಜನ ಎಕ್ಕಲಿಂದ ಮಾಡಿ ಇದೆಲ್ಲ ಪರಾಗಿದೆ ಕರೆಕ್ಟ್ ಅತ್ತ ಯಾನಿರ ಕೊಂಚ ಪನ್ನಿ ಯಾನ್ ಓವರ್ ಆಲ್ ಇರಾಗ ಇರ್ನ ಪಿರಾಡ್ ಉಪ್ಪೆ ಅಂಚ ದಾದ ಬಂಗ ಜಂಜತ್ ಪಂಡ ನಮ್ಮ ಕ್ಲಿಯರ್ ಕಟ್ ಪನ್ನೋಡ ಪಂಡ ಏರ್ನ ಬರಡ್ ನಮ್ಮ ಪಂಪಿನ ಬೇಲೆ ಎಲ್ಲ ಬರ್ತದೆ ಇದೇ ಬರ್ತದೆ ಪಕ್ಕ 2 ದಿನ ಬೇರೆ ಮಾಡ್ತದೆ ಪಕ್ಕ ಎಂಕ ಅಂಚ ಆಪುಜಿ ಸ್ವಾಮಿ ಇಂಚ ಆಪುಜಿ ಬಂದು ಪೋಯ್ಪುಜಿ ಅವ್ರ ಸರಿ ಆಪುಜಿ ಐಕ್ ಬಂದಿ ಕರೆಕ್ಟ್ ಯಾನ್ ಪಂಡ ಬೇಲೆಗ್ ಮಸ್ತ್ ಮರ್ಯಾದೆ ಕೊರ್ಪೆ ಇರು ಎಂಚಿನ ಬೇಲೆ ಕೊರ್ನಲ್ಲ ಮಲ್ಪೆ ನಮ್ಮ ಎಂಚಿನ ಬೇಲೆ ನಮ್ಮ ಪಂಡ ಓನ್ಲಿ ಡಿಪಾರ್ಟ್ಮೆಂಟ್ ಆ ಡಿಪಾರ್ಟ್ಮೆಂಟ್ ವೈಸ್ ಬೇರೆ ಉಂಟ ಅಂಚ ಒಟ್ರಾಸಿ ಓಲ ಬೇಲೆ ನಮ್ಮ ಡಿಪಾರ್ಟ್ಮೆಂಟ್ ವೈಸ್ ಬೇಲೆ ಅಂಚ ಬಾರಿ ಖುಷಿ ಶಿವನ್ ಪಿದಾಡ್ ಯಾಪ ಪಿದಾಡ್ ಸಾಧಾರಣ ಇತ್ತಿನ ಬರುಡೆ 2 ದಿನ ಬಿಡ್ದು ಇರಕ ಏಪಲ ಟೈಮ್ ತಿಕ್ಕನ ಪಿದಾಡಲಿ ಬೀಡ್ ಹೋಟೆಲ್ ನಮ್ಮ ಅಂದೆ ಗೊತ್ತಾಂಡು ಇರಗ ಏಪ ಟೈಮ್ ತಿಕ್ಕನ ಪಿದಾಡಲಿ ಅದೇ ಓಕೆ ಅಂಚ ಬರ್ರೆ ನೆಕ್ಸ್ಟ್ ಫೋನ್ ಮಾಡ್ಲಿ ನಾನು ಅಡ್ರೆಸ್ ಕೊಡ್ತೇನೆ ಓಕೆ ಶಿವಣ್ಣ ಎಂಕ ಪಂಡ ಎನ್ನ ಕುಡರಿ ಒಂಜನ ಉಳ್ಳೇರು ಅರೆಲ್ಲ ತುಪ್ಪಾನ್ ಕೇನ್ ತುಪ್ಪ ಎಂಕು
ಥ್ಯಾಂಕ್ಸ್ ಶಿವಣ್ಣ. ನಮಸ್ತೆ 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 ನಮಸ್ತೆ. ಯಾನ್ ಕಾರ್ತಿಕ್ ಪಂದೆ ಕಾರ್ತಿಕ್ ಪಂದೆ ಸ್ಪಂದನ ಟಿವಿ ಹಿಡ್ದು ಕಾಲ್ ಮಾಡ್ತಂದುಲ್ಲ. ಅರೆ ಸರಿ, ಅರೆ ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ಒಂದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಕಾಲ್ ಮಾಡ್ತಂದುಲ್ಲ. ಅರೆ ಸರಿ. ಓಕೆ, ಸೊ ಇರ ನಂಬರ್ ಕೋರ್ನಿ ಚಿರಶ್ರೀ. ಓಕೆ, ಸೊ ಇರ ಚೂರು ಮಂಗ್ಯಾಲ್ ಬರಂಡಿರ್ ಲಾಸ್ಟ್ಗೆ ಚಿರಶ್ರೀ ಇಂಕೆ ಅಂಚ ಅಂಚ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ, ಅಂಡ್ ಎಂಗುಲು ಇದು ಪೂರ ಪಾತಿರ ಬೇಜಾರು ಮಲ್ಪಡ್ಸಿ. ಓಕೆ, ಅದೇ ಕರೆಕ್ಟ್ ಕರೆಕ್ಟ್. ಹೆಂಗ್ ಅವು ಖುಷಿ ಅಂಡ್ ಪಂಡ ಊರ್ದಾಗಲಿಗಿರ ಆ ಸಪೋರ್ಟ್ ಮಾಡ್ತಾರ ಪಂಡ ಇರ್ ಪಾತಿರ ಸ್ಟೈಲ್ ಹೆಂಗ್ ಬಾರಿ ಖುಷಿ ಅಂಡ್. ಓಕೆ, ಅಂಡ್ ಕಂಪ್ಲೀಟ್ ಡೀಟೇಲ್ ಬಂಡಾರಿ ಇರು. ಅಚ್ಚಾ, ಓಕೆ, ಎಸ್ ಎಸ್ ಎಸ್. ಸೊ ಇರ್ನ ನಂಬರ್ ಕೊರ್ನಿ ಚಿರಶ್ರೀ. ಅವೇ ಸೊ ಓಕೆ, ಇದು ಪೂರ ಮಲ್ತೀನಿ ಅಂಕಲ್ ತಮಾಷೆಗೆ. ಎಸ್ ಎಸ್ ಲೈವ್ ಓಕೆ, ತೂದಾಂಡ್. ಓಕೆ, ಅಂಡ್ ಆಲ್ ದ ಬೆಸ್ಟ್ ಇರಿಗೆ. ಓಕೆ ಸರ್, ಓಕೆ, ಬಾಯ್ ಬಾಯ್ ಬಾಯ್. ನೋಡಿದ್ರಲ್ಲ ವೀಕ್ಷಕರೇ, ಇವತ್ತಿನ ಒಂದು ಕಿರಿಕಿರಿ ಮಸ್ಕಿರಿ ಎಪಿಸೋಡು. ಸೊ ಇದೇ ರೀತಿಯಾಗಿ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಆ್ಯಂಡ್ ತುಂಬ ಜನರಿಗೆ ಅಂದರೆ ನಿಮ್ಮ ಒಂದು ನಂಬರ್ಸ್ ವಿತ್ ಡೀಟೇಲ್ಸ್ ಕಳಿಸಿ, ವಿತ್ ಕಾನ್ಸೆಪ್ಟನ್ನು ಕಳಿಸಿ. ಯಾಕಂದರೆ ವಿದೌಟ್ ಡೀಟೇಲ್ಸ್ ವಿದೌಟ್ ಕಾನ್ಸೆಪ್ಟ್ ಕಳಿಸಿಲ್ಲ ಅಂದರೆ ಅಷ್ಟೊಂದು ಇಂಟ್ರೆಸ್ಟಿಂಗ್ ಆಗಿ ಬರಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ಬೋದು. ಯಾಕಂದರೆ ವಿತ್ ಕಾನ್ಸೆಪ್ಟ್ ಇದ್ದರೆ ನೀವು ಕಳಿಸಿರುವಂಥ ಕಾನ್ಸೆಪ್ಟ್ ನಿಮ್ಗೆ ಕೂಡ ತುಂಬ ಇಷ್ಟ ಆಗ್ಬೋದು. ಸೊ ಹಾಗಾಗಿ ವಿತ್ ಕಾನ್ಸೆಪ್ಟ್, ವಿತ್ ಡೀಟೇಲ್ಸ್ ಆ್ಯಂಡ್ ವಿತ್ ನಂಬರ್ ಸ್ವಲ್ಪ ಸರಿಯಾಗಿರಲಿ. ಓಕೆ, ಕೆಲವೊಮ್ಮೆ ನಂಬರ್ ಮಿಸ್ ಆಗಿರುತ್ತೆ. ಸೊ ಅದೆಲ್ಲ ಪರ್ಫೆಕ್ಟಾಗಿ ನೋಡಿಕೊಂಡು ನಮ್ಮ ವಾಟ್ಸಪ್ ನಂಬರ್ಗೆ ಕಳಿಸ್ಬೋದು. ಓಕೆ, ಸೊ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ. ಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ. ಬಾಯ್.